ದಾಯಪಂಡ ಕೆಲವು ಕಮೆಂಟ್ಸ್ ಬರ್ತಿತ್ತಂಡು ಈನ ಪ್ರಾಬ್ಲಮ್ಸ್ ಪಂಡದು ಕ್ಯಾಮರಾದ ಎದುರು ಬುಲ್ತದು ಜನಕ್ಕೆಲ್ಲ ಸಿಂಪತಿಗೆ ಇಟ್ಟಿ ಸೌಂದಿಲ್ಲ ಪಂದು ಅಪ್ಪಗ ಪಪ್ಪ ಬಂತೇರು ಅಮ್ಮ ನನ್ನ ಇಜ್ಜಲ್ ಪಂದು ಅದೇ ಇಂದೇನ ಪಪ್ಪ ಅಮ್ಮ ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕಿದ ತುಳಿ ನಾಡ್ದಪ್ಪು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ವಸ್ತುಲಿ ಟಾಕ್ಸ್ ಎಸ್ ಯಾನಿನಿ ನಿಖಲ್ಕೆನ್ನ ಕ್ವಶನ್ಗೆ ಉತ್ತರ ಕನ್ನಡ ಬಂದಲ್ಲೇ ಮಜ್ಜನ ಕೇಂಡರ್ ಇದು ನಮ್ಮ ಪಪ್ಪಗೆ ದಾದ ಅಣಕ್ಕ ಬಂದು ನನ್ನ ಪಂಪನ ಬುಡ್ಚಿ ಬಂದಿತ್ತೆ ದಾಯಪಂಡ ಕೆಲವು ಕಮೆಂಟ್ಸ್ ಬರ್ತಿತ್ತಂಡು ಈನ ಪ್ರಾಬ್ಲಮ್ಸ್ ಪಂಡದು ಕ್ಯಾಮರಾದ ಎದುರು ಬುಲ್ತದು ಜನಕ್ಕೆಲ್ಲ ಸಿಂಪತಿಗೆ ಇಟ್ಟಿ ಸೌಂದಿಲ್ಲ ಪಂದು ನಾಯಿ ಕೊಡ್ತಾನೆ ದೇವಲೋಕ ಹಾಳಾಪುಣ ಪಂದಂದು ಸೊ ಅಕಲ ರಜ್ಜನ 3 ಜನಕ್ಕೋಸ್ಕರ ನಿಖಿಲ ಈ ಮೂಕಿನ ದೂರ ಮನ್ಪೇರೆ ಆಪುಂಡ ಹೆಜ್ಜಿ ಪೊಕ್ಕೊಂಜಿತ್ತುಂಡು ಏಪಲ ನಾ ವಿಡಿಯೋ ಮನ್ಪುನಾಗ ಎನ್ನ ಪಿರೋಡ್ ಒಂಜಿ ಫೋಟೋ ಇತ್ತು ಅಂತುಂಡು ಪ್ಲೇಸ್ ಚೇಂಜ್ ಮಂದಿತ್ತೇನ ಅಮ್ಮನ ಫೋಟೋ ಇತ್ತು ಅಂತುಂಡು ಕೆಲವ್ರು ಎಂದಿತ್ತೀರು ಪಪ್ಪ ಉಳ್ಳೇರು ಮೂಲೆಕ್ ಮೂಲ ಪಪ್ಪಲ ಎಜ್ಜಿ ಬಂದು ಸುಳ್ಳು ಪನೊಂದುಲ್ಲ ಪಂದನ್ ವಾ ಮತ್ತ ಮೈಂಡ್ ಸೆಟ್ ತುಲೆ ನಿಖಿಲ್ ಪಪ್ಪ ಜೀವಡಿತದು ಪಪ್ಪ ಸೈದೇರು ಬಂದು ಪಂಡ್ರ ದಾದ ಮಂಡ ಸಮೈಜ ಎಂಕ್ ನಿಖಿಲ್ ದಾದ ಪಾತಿರುಂದುಲ್ಲರು ಪನ್ಪುನಕ್ಕೆ ಪನ್ಪುನು ನಿಖಿಲ್ ಆತು ಗೊತ್ತಾಪುಜ ಜೀವಡಿತಿನ ಪಪ್ಪನ ಸೈದೇರು ಬಂದು ಏರ್ಲ ಪನ್ಪೇರಾ ಪಪ್ಪ ತೀರ್ದಾರ 2 ತಿಂಗಳು ಲಾಂಡ್ ಗೊತ್ತಾಂಡೆ 19 ತಾರೀಕಿಗೆ ಪಪ್ಪ ಆಗಸ್ಟ್ 19 ತೀರ್ದಿರು ಮುರಣಿ ಪಪ್ಪ ಅಕ್ಟೋಬರ್ 19 ತೀರ್ದಿರು ಪಪ್ಪ ತೀರ್ದಿ ನಿಖಿಲ್ 2 ತಿಂಗಳು ಆಪುಂಡು ಗೊತ್ತಾಂಡೆ ಮುರಣಿ 19 ನಿಖಿಲ್ ಎನ್ನ ನೋಡ್ ಗೊತ್ತಾಂಡೆ ದಾಯಾಂಶ ಮನ್ಪರ್ ನಿಖಿಲ್ ಎಂಕ್ಲಿ ಗೊತ್ತು ಅಪ್ಪ ಅಮ್ಮನ ಕಳೆಯೋದು ಏತು ಬೇಜಾರುಲ್ಲ ಪಂದು ಎಂಕ್ಲಿ ಗೊತ್ತುಂಡು ಗೊತ್ತಾಂಡೆ ಬಿಡ್ಲಿ ಅಕ್ಲಿಗೋಸ್ಕರ ಏನು ಮೋಕೆ ಮನ್ಪನ ಸಬ್ಸ್ಕ್ರೈಬರ್ ನಿಂಗೆ ದೂರ ಮನ್ಪೇರೆ ಆಪ ಜೊತೆ ಎಸ್ ಯಾ ಪಪ್ಪನ ಫೋಟೋ ದಾಯ ದೀತಿಜಿ ಪಂಡ ಫೋಟೋ ಅಜ್ಜಿಲಡು ಉಂಡು ಆ ಕಂತಿಜ ನಾನು ಎಲ್ಲಂಜಿ ಕನಪೆ ಅನ್ಬೋದು ಯಾನು ಬಟ್ ಇಲ್ಲಡು ಪಪ್ಪ ಅಮ್ಮನ 2 ಒಟ್ಟಿಗೆ ಫೋಟೋ ಮಂತಿದೆ ಗೊತ್ತಾಂಡೆ 2 ಜನ ಒಟ್ಟಿಗೆ ಇಪ್ಪಡು ಬಂದು ನಾನು ಮಂತಿದ್ದೆ ಫೋಟೋ ಒಂದೇ ಪಪ್ಪವೇ ಅದೇ ಇಂದೇನ ಪಪ್ಪ ಅಮ್ಮ 2 ಜನ ಒಟ್ಟಿಗೆ ಫೋಟೋ ದೀದಿ ಪ್ಯಾನ್ ಸೋಜುಂಡೆ ಇಂದೇನ ಪಪ್ಪ ಅಮ್ಮ ಸೊ ನಮ್ಮ ಪಪ್ಪಗೆ ದಾದನ್ ಪಂದ್ ಕೇಂದಿತ್ತಾರೆ ನಮ್ಮ 2015 ಮಾರ್ಚ್ 3 ತೀರ್ವೇರು ಪಪ್ಪ ಪಂಡೈತೆ ಮುರಣಿ ಅಕ್ಟೋಬರ್ 19 ತೀರ್ವೇರು ಅಮ್ಮಗೆ ದಾದಾನಿ ಪಂಡ ಅಮ್ಮಗೆ 2013 ಉಸರಿ ಜಂದ ಆದಿತ್ತಡು ಆಸ್ಪತ್ರೆಯಲ್ಲಿ ತುಂಬ ಪೋಪೇರು ಪಪ್ಪ ದೊಡ್ಡ ಮತ ಸೇರ್ದು ಅಪ್ಪಗೆ ಎಂಕ್ಲಿಲ್ಲಡಿ ಯಾನು ಮೆಗ್ಗೆ ಅಮ್ಮ ಪಪ್ಪ ಅಮ್ಮನ ಅಮ್ಮ ಇತ್ತು ಅಂತ ಅಮ್ಮಗ ಒಂದಿನ ರಾತ್ರೆ ನಡು ರಾತ್ರಿ ಪುರ್ತುಡು ಏರ ಒಂಜಿ ಅಬ್ಬರದ ರೂಪ ಬಂಡ ಒಂಜಿ ನಾಗವಲ್ಲಿಲಕ್ಕ ಒಂಜಿ ಆಟೆಗ್ ರೂಪನೆ ಗೊತ್ತಂಡೆ ಬತ್ತದ ಕಾಡು ತಿರ್ಗ ಎಲ್ಲ ಕಾಪುಂಡಿ ಅಮ್ಮಗ ಅಮ್ಮ ಚಾವಡಿ ಜೇದಿನಾರು ಪೋದು ಅಡಿಗೆ ಕೋಣಡಿ ಇಪ್ಪುವರಿಗೆ ಮನದಲ್ಲಿ ಕಡೆಯಿಂದ ಪನ್ಪೇರು ಯಾನಪ್ಪಗ 5ನೇ ಕ್ಲಾಸ್ ದಿತ್ತೆ ಮನದಲ್ಲಿ ಕಡೆಯಿಂದ ಪನ್ಪೇರು ಜಿತು ಇಂಚಿನ ಚಾಂಡು ಜಿತು ಯಾನಪ್ಪಗ ಎಲ್ಲಿ ಎಂಕು ಗೊತ್ತುಜಿ ಗೊತ್ತಂಡೆ ದಾದಿ ಇಂಚಿನ ಪಂದು ಈ ಶಕ್ತಿಯದ ಬಗ್ಗೆ ಅವಡು ಕುಲದ ಬಗ್ಗೆ ಅವಡು ಇಂಕ ದಾಲ ಅದೊಂಜಿಗೇನು ಇಜ್ಜಾಂಡು ಇದನ್ನು ಅಂದ ಅಮ್ಮ ದೊಡ್ಡ ಪನ್ಲಮ್ಮ ಪಂದು ಪಂದಿತ್ತೇನಪ್ಪಗ ಆ 5ನೇ ಕ್ಲಾಸ್ಡ ಪೊರ್ತುಡು ಆ ಬುಕ್ ಶುರು ಆಪುಂಡು ಸುಮಾರು ಸರಿ ಚಂದ ಆಪುಂಡು ಅಮ್ಮಗ್ ಏತೇ ಮರ್ದಕ್ಕೆ ಪೂಂಡೆಲ್ಲ ಯೂಸ್ ಇಜ್ಜಿ ಲಾಸ್ಟಿಗೆ ಕುಡ್ಲಡಿ ಕೆಲವು ಆಸ್ಪತ್ರೆಯಲ್ಲಿ ಉಂಡು ನಮ್ಮ ಪುದರೆ ಮೆನ್ಷನ್ ಮನ್ಪುಜಿ ಸುಮಾರು ಆಸ್ಪತ್ರೆಯಲ್ಲಿ ಉಂಡು ಮಾತ ಆಸ್ಪತ್ರೆಗೆ ಅಮ್ಮ ನಡಿ ಮನ್ಪು ಎಂಕಲ್ ನಮ್ಮ 3 ವರ್ಷ ಮೂಸರು ಜನ ಇರ್ತಾರೆ ಏತ ಆಸ್ಪತ್ರೆಗೆ ಎಂಕ್ಲು ಬಲಿ ಬೈದ ಪಂದು ಎಂಕ್ಲೇ ಗೊತ್ತುಂಡು ಗೊತ್ತಾಂಡೆ ಏತ ಅಮ್ಮ ನರಕ ಬೈದಿರ್ ಪಂದು ಎನ್ನ ಕಣ್ಣರೆ ಆ ಇಲ್ಲೇ ಏಜಿರ್ದೆ ಅಂತ ತೂತೆ ಗೊತ್ತಾಂಡೆ 5ನೇ ಕ್ಲಾಸ್ ದಿಂಚ ತೂತೆ ಯಾನು ಎನ್ನ ಮೆಗ್ಗೆ ಅಪ್ಪಗ LKG ದಾನ ಇತ್ತೆ ಅಂದು LKG ಇತ್ತೆ ಆಮೆ ಎನ್ನ ಮೆಗ್ಗೆ ಆಂಡ್ ಒಂಜಿ ಆಸ್ಪತ್ರೆಗೆ ಕೊಂಡೊಂಡು ಅವ್ಲು ಪನ್ಪೇರು ಅಮ್ಮಗ ಥೈರಾಯ್ಡ್ ಪಂದಂದು ಥೈರಾಯ್ಡ್ಗೆ ಟ್ರೀಟ್ಮೆಂಟ್ ಆಪುಂಡು ಒಂಜಿ 2-3 ತಿಂಗಳು ಆಸ್ಪತ್ರೆ ಅಡ್ಮಿಟ್ ಆಪೇರು ಸುಮಾರು ಆಪೇರು ಇಲ್ಲಡೆ ಬರ್ಪೆ ಎಂಕಲ್ ಇಲ್ಲಡೆ ಬತ್ತು ಅಮ್ಮ ಬೇಲೆಗೆ ಜಾಯ್ನ್ ಆಪೇರು ಬೇಲೆಗೆ ಜಾಯ್ನ್ ಆದ 1 ತಿಂಗಳು ಆನಾಗ ಕೂಡ ಹುಷಾರಿ ಜಂದ ಆಪುಂಡು ಅಮ್ಮಗ ಕೂಡ ಆಸ್ಪತ್ರೆಗೆ ಅಡ್ಮಿಟ್ ಮನ್ಪು ಅವಳು ಪನ್ಪೇರು ಹಾರ್ಟ್ ಪ್ರಾಬ್ಲಮ್ ಪಂದನು ಆಂಡ್ ಐಕ್ಲ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಮನ್ಪು ಐಕ್ ಮಾತ್ರ ಟ್ರೀಟ್ಮೆಂಟ್ ಮಂತ ಅದು ಇಂಚನೆಗೆ ಹುಷಾರಾಪುಂಡು ಕೂಡ ಸುಡಾಪುಂಡು ಹುಷಾರಾಪುಂಡು ಲಾಸ್ಟ್ಗೆ ಮಾರ್ಚ್ 2 2015 ಪಿಲಾರ್ದ ನೇಮ್ ಎಪ್ಪುಂಡು ಅಮ್ಮ ಎಂಕ್ಲು ಮಾತ್ರ ಪಿದಡುವ ಅಮ್ಮ ದೊಡ್ಡ ಪಪ್ಪ ಯಾನ್ ಮೆಗ್ಗೆ ಮಾತ್ರ ಪಿದಡುವ ಎಂಕ್ಲು ಅವು ಅಬ್ಬರದ ನೇಮ ಒಂಜಿ ಗೌಜಿದ ನೇಮ ಎಂಕ್ಲಿಗೆ ಒಂಜಿ ಈ ಪಿಲಾರ್ದ ಏರಿಯಾಗ ಅವೊಂಜಿ ಮದ್ಮದಲ್ಲ ಕೊನೆ ಗೊತ್ತಾನೆ ಆತೊಂಜಿ ಗೌಜಿ ಗಮ್ಮತ್ ಎಂಕ್ಲಿಗೆ ಮಾತ್ರ ಪಿದಡ್ ಆನಾಗ ಅಮ್ಮ ಪಿದಡ್ಕ ಪಂದು ಪೋನಾಗ ಅಮ್ಮನ ಕಾರ್ದ ನರಟ್ಟು
ಈ ಪೈಪುಡು ಒಟ್ಟೆನೆಗೆ ನೀರೆಂಚ ಇಂಚರಟ್ಟುಂತುಲೆ ಅಂಚ ಅಮ್ಮನ ಕಾರ್ದ ನರಟ್ ನೆತ್ತಿರಟ್ಟೊಂದುಂಡು ಅವು ನೆಲಕ್ಕೆ ಬುಡ್ದು ಗಟ್ಟಿ ಅವನುಂಡು ಎಂಕ್ ಶಾಕ್ ಅಂಡ್ ಫುಲ್ ತೂದು ಎಂಕಪ್ಪ ದಾಲ ಮನ್ಪುಲಕತ್ತ 7ನೇ ಕ್ಲಾಸ್ ಇತ್ತು ಹೆಂಗೆ ಗೊತ್ತೊಂದಿಜ್ಜಿ ದಾದ ಅಂದು ದೊಡ್ಡ ಇತ್ತಿನ ಕುಂಕ್ಲಿನ ಮತ್ತು ಅಮ್ಮನ ಕಾರು ಕಟ್ಟುವೆರು ಎಂಕ್ಲಾನಿ ಎಂಕ್ಲ ಪಿಲಾರಿ ಎಂಬುದು ಪಂಜಂದಾಯನ ನೇಮವು ಪಂಜಂದಾಯಡಕ್ಕೆ ಏನುಡು ಪಂದಿತ್ತ ದಾ ಇಂಚಿಂಚ ಅವನುಂಡು 3 ವರ್ಷ ಮುಟ್ಟ ಅವನು ಬತ್ತುಂಡು ದಾದ ಅಂದು ಗೊತ್ತೊಂದಿಜ್ಜಿ ಪಂದಂದು ಅಮ್ಮ ಲಡ್ಡೆ ಹೊಸ ಡ್ರೆಸ್ ಮಾತ್ರ ತುಪ್ಪೇರು ಹೊಸ ಸೀರೆ ತುಪ್ಪೇರು ಶೋಕ್ ಪಿದಾಡೋಡು ಶೋಕ್ ಪೋಡು ಪಂದಂದು ನೇಮ ಗೌಜಿ ಗಮ್ಮದ ನೇಮ ತೂಡು ಪಂದಂದು ಅಣ್ಣ ಅಮ್ಮಗೆ ಬರ್ರೆ ಅಪ್ಪುಜಿ ಕಾಡ್ ನೆತ್ತೇರು ಬರೋಂತುಂಡತೆ ಬರ್ರೆ ಅಪ್ಪುಜಿ ದೊಡ್ಡ ಪಂಪೇರು ಅಮ್ಮನ ಈ ಕುಲ್ಲು ಎಂಕ್ಲು ಪೋದು ಬರ್ಪ ಎಂಕ್ಲಿಗೇನ್ವಾ ದೈವಡ ಪಂದಂದು ಎಂಕ್ಲು ಪೋಪ ಕಂಡಡು ದೈವದ ಅನುಕೇನಗ ದೊಡ್ಡ ಕೇನುವೇರು ಎನ್ನ ಮಗಳಿಗೆ ಇಂಚೆಂಚ ಆತಂಡು ದಾಯ ಎಂದು ಗೊತ್ತಾವಂದಿಜ್ಜಿ ಪಂದಂದು ಅವಾಗ ಪಂಜಂದಾಯ ಒಂಜಿ ನುಡಿ ಕೊರ್ಪುಂಡು ನುಪ್ಪು ಪೋದು ಗಂಜಿ ಆತಂಡು ಪಂದಂದು ಗಂಧ ಕೊರ್ಪೇರು ಗಡ್ದಿನ ಪಾಡ್ಲೆ ತೂಲೆ ಪಂದಂದು ಎಂಕ್ಲು ಪಿರ ಬರ್ಪ ಅಮ್ಮಡ ಪನ್ಪುಜ ದಾಲಿಜ್ಜಿಗೆ ಸುಮಾರು ಅಪ್ಪುನ್ಗೆ ಪಂದೊಡ್ಡ ಪಂಡೀರು ಆಂಡ್ ಮನದಾನಿ 3ನೇ ತಾರೀಕು ಕಾಂಡೆ ಎಂಕ್ಲ ಪಂಡ ವಾಶ್ರೂಮ್ ಇಲ್ಲದ ಪಿದೈತಿನಿ ಗೊತ್ತಾಂಡೆ ಅಮ್ಮ ವಾಶ್ರೂಮ್ ಪುನಗ ಬೂರುವೇರು ಪೊಪ್ಪದೆರ್ತೊಂದು ಲೇಖನ ಪೇರು ಚಾವಡಿಡು ಕುಲ್ಲವೇರು ಅಮ್ಮನ ಲೆಪ್ಪೇರು ಜೀತು ತರೆ ಗೊತ್ತು ಮಗ ಪಂದಂದು ಪೋಪೆ ತರೆ ಹೊತ್ತುದು ಅಮ್ಮ ತರೆ ಮತ್ತೆ ಒತ್ತಾನೆಗೆ ಪನ್ಪೆ ಅಮ್ಮ ಗಂಟೆ 7 ಆ್ಯಂಡ್ ವ್ಯಾನ್ ಬರ್ಪುನ ಪೋಡ್ತಾನೆ ವ್ಯಾನ್ ಪೋಂತೀನಿ ಸ್ಕೂಲಿಗೆ ತೊಗೊಡ್ಸ ಬೆಸ್ಟ್ ಏನು ಸ್ಕೂಲ್ಗೆ ಪೋಂತೀನಿ ಅಮ್ಮ ಸ್ಕೂಲಿಗೆ ಪೊಡ್ತಾನೆ ಪಿದಾಡು ಪನ್ನಗ ಅಮ್ಮ ಎಂಡ ಲಾಸ್ಟ್ ಪಾತೆರ್ ದಿನ ವರ್ಡ್ ಅವು ದೇವಿಯರಿ ನಾನು ಎಡ್ಡೆ ಮನ್ಪಡ್ ಮಗ ಪಂದಂದು ಅವೇ ಲಾಸ್ಟ್ ఒక ಪಾತೆರ್ಜಿರ ಮಾಡ್ಯಾನ ಆಂಡೆ ನಾನು ಶಾಲೆಗೆ ಪೋಯ ಬಯ್ಯ ಇಲ್ಲಕ್ಕೆ ಬನ್ನಗ ಇಲ್ಲ ಡೇರ್ಲೇಜ್ಜಿರು ಅಮ್ಮನ ಚಪ್ಪಲುಂಡು ಅಮ್ಮನ ಮೊಬೈಲ್ ಉಂಡು ಇಂಕ್ ಶಾಕ್ ಆಪಣ ಅಮ್ಮ ದೂರ ಪೋಯಿರು ಪಂದಂದು ಮೆಗ್ಗೆ ಸ್ಕೂಲ್ ಬೇಡ ದೊಡ್ಡ ಬೇಲಿಗೆ ಪೋಪೇರು ಮೆಗ್ಗೆ ಸ್ಕೂಲ್ ಬೇಡತ್ತೆ ಪಪ್ಪ ಬೇಲಿಗೆ ಪೋದಿತ್ತೇರು ಹೆಂಗೆ ಗೊತ್ತುಜಿ ಅಮ್ಮನ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತಿದ್ದ ವಿಷಯ ಗೊತ್ತಾಂಡೆ ದಪ್ಪ ನಮ್ಮ ಉಸರಿ ಜನಪ್ಪಗ ಸುಮಾರು ಸರ್ತಿ ಸೈವೇರಪ್ಪ ಅಂತ ಪೋದಿತ್ತೇರು ಸೋಮೇಶ್ವರಗೆ ಲಾಗೆರ ಪೋದಿತ್ತೇರು ಇಲ್ಲ ಬಲ್ದ ತುದಿತ್ತೇರು ಪಿನ್ನೆಲ್ ಪರ ತುದಿತ್ತೇರು ಪಂಡರಿಗೆ ಆತೊಂಜಿ ಅನ್ನ ಜೀವದಲ್ಲಿ ಆತರ ಕಷ್ಟನ ಅನುಭವಿಸೊಂತಿರು ಗೊತ್ತಾಂಡೆ ಆತ ಬೇರೆ ತಿನ್ನೋಂತಿರು ಪಂಡ ಏರ್ ನರ ಮಣ್ಣಿಗೆ ನರಕ ಬದ ಜೀವನ ಮಂತರ ಬರ್ಪುಂಡು ಪಲ್ಲೆ ಆ ಸೈಯರ್ ರೇಮ್ ಅಂತ ಒಂದಿರು ಗೊತ್ತಾಂಡೆ ಅಂಚ ಆರಾಧ ಮಂತಿರು ಅಂಚ ಇಲ್ಲಡೆ ಬತ್ತುನಾಗ ಅಮ್ಮ ಜನ ಹಿಂಗೆ ಹೊರ ಪೋಡಿಗೆಂಡು ಅಮ್ಮ ಕೂಡ ಮಿನ್ ಸೈಯರ್ದಲ್ಲ ಪೋಯರ ಪಂದದು ಆತನ ರೂಮು ಪೋನಾಗ ದೊಡ್ಡ ಚೀಟಿ ಬರೆದಿತ್ತೇರು ಅಮ್ಮನ ಆಸ್ಪತ್ರೆಗೆ ಅಡ್ಮಿಟ್ ಮಂದ ಯಾನ್ ಬೇಗ ಬರ್ಪೆ ಬೇಲಿಡ್ದು ಈ ಕುಂಟಾಡ್ದು ಮತ್ತೆ ದೀದ್ ಬಿಡ್ಲಪ್ಪ ಅಂತ ಪನ್ಪೇರು ಆಂಡ್ ಬೈ 6 ಗಂಟೆನಾಗ ಮೆಗ್ಗೆಲ ಬತ್ತಿಪ್ಪ 6 ಗಂಟೆನಾಗ ದೊಡ್ಡ ಬರ್ಪೇರು ದೊಡ್ಡಕೇನು ಅಮ್ಮ ಎನ್ಸುದ್ರೆ ಅಮ್ಮೋಲೇರು ಪೋಕನ ಮತ್ತು ಏರು ಪೋಕ ಆಸ್ಪತ್ರೆ ಪಂದು ದೊಡ್ಡ ಪೇರು ಅಮ್ಮ ಹುಷಾರುಲಿರ ಅಮ್ಮನ ವಾರ್ಡಿಗೆ ಪಾಡ್ದಿರು ಎಂಕ್ಲೆಲ್ಲ ಮಿನಿಕ ಆಲೋಚನಪ್ಪ ಅಮ್ಮನ ರಿಕ್ಷಾ ಜಾಪುಂಡು ಬಂದು ಪನ್ಪೇರು ಪಪ್ಪ ಕಾಲಂ ಪೇರು ನೆನ್ಮಂಟೇನಾಗ ಪಪ್ಪಡಕೇನು ಅಮ್ಮ ಎನ್ಸುಲ್ಲೇರು ಪಂದದ ಅಪ್ಪ ಪಪ್ಪನ ಪೇರು ಅಮ್ಮ ಐಸಿ ಉಡುಲ್ಲೇರು ಪಂದನ್ ಫುಲ್ ಶಾಕ್ ಅಮ್ಮ ದೊಡ್ಡಕ್ಕೆ ದೊಡ್ಡ ಸುಳ್ಳು ಪನ್ನೀರು ಪಂದಕ್ಕೆ ದೊಡ್ಡ ಪನ್ಪೇರು ಇಜ್ಜಿ ಹುಷಾರಾತಲ್ಲ ಪಪ್ಪಾಗ ನೇರ್ಪೇರು ಗೊತ್ತಂದ್ರೆ ಸುಳ್ಳು ಪನ್ಪುನಾಯಿ ಹುಷಾರಾತಿರು ಪಂದಂದು ರಾತ್ರಿ 11:45 ಗಂಟೆ ಬಾಕಿಲ್ ಬಿಟ್ರು ಶಬ್ದಕ್ಕೇನು ದೊಡ್ಡ ಪೋದು ಓಪನ್ ಅನ್ಪೇರು ತುನಾಗ ಪಪ್ಪನ 2-3 ಫ್ಯಾಮಿಲಿ ದಾಖಲು ಬತ್ತಿಪ್ಪೇರು ಪಪ್ಪಡಕೇನು ಪಪ್ಪ ಇರ್ದಾಯ ಬರ್ತೀನಿ ಅಮ್ಮ ಒರ್ತಿ ಆಪೇರತ್ತೆ ಬಂದನು ಅವಾಗ ಪಪ್ಪ ಬಂದ್ಪೇರು ಅವಾಗ ಪಪ್ಪ ಬಂದ್ಪೇರು ಅಮ್ಮ ನನ್ನ ಇಜ್ಜಲ್ ಬಂದನು ಫುಲ್ ಶಾಕ್ ಆಪ ನಿಂತೆ ಅಂಡ್ ಆ ಪಪ್ಪ ಇಂಚ ಬನ್ನಿ ಬಂಡ ಅಮ್ಮ ಉಸಿರದೊಂದು ಇಜ್ಜಲ್ ಬಂದ ಅಂಚ ಬಂದಿತ್ತೇರು ದೊಡ್ಡ ಅಮ್ಮ ಇಜ್ಜಲ್ ಬಂದು ಕಂಡೇರು ಹಿಂಗೆ ಕಾಂಡಲ್ಲ ಹೋಪ್ಸ್ ಇಜ್ಜಾನು ಗೊತ್ತಾನೆ ಬಂಡ ಇಜ್ಜಿ ಮಕ್ಕಳು ಸುಳ್ಳು ಬಣ್ಣದುಲ್ಲೇರು ಅಮ್ಮ ಉಸಿರಾಡೋದುಲ್ಲೇರು ಪಂದ್ಯ ಏನು ಅಂತ ಗೊತ್ತಾನೆ ಕಾಂಡೆ ಮುಟ್ಟಲ್ಲ ಕಾಂಡಲಕ್ಕನಾಗ ದೊಡ್ಡ ಮಾತ ಒತ್ತರ ಮತ್ತೊಂದುಲ್ಲೇರು ಜಾತ್ರೆ ಬಂದಿದ್ದೆ ಜಾತ್ರೆಗೆ ಬಂದಿನ ಈ ಮೂಡೆ ಕೋಲ್ದ ಕಚ್ಚಿ ಮಾತ ದಕ್ಕೊಂದುಲ್ಲೇರು ಹಿಂಗೆ ಶಾಕ್ ನಾದ ದಾಯ ದೊಡ್ಡ ದಕ್ಕೊಂದುಲ್ಲೇರು ಫೋನ್ ಮತ್ತೊಂದುಲ್ಲೇರು ಕುಟುಂಬದಕ್ಲಿಗೆ ಬಲೆ ಇಚ್ಚಿನ ಜಾತ್ರೆ ಬಂದನು ಎಂತ ದೊಡ್ಡ ಬದುಕೇನು ದೊಡ್ಡ ಅಮ್ಮ ಉಸಿರದೊಂದುಲ್ಲೇರತ್ತ ಪಂದನು ಅದಕ್ಕೆ ಪನ್ಪೇರು ದೊಡ್ಡ ಇಜ್ಜಿ ಬಂದನು
ಬೇಜಾರು ಅಮ್ಮಡು ಲಾಸ್ಟ್ ಟೈಮ್ ತುಯರ್ಲ ತಿಕ್ಕಿಸದ ಬಂದದ್ದು ಲಾಸ್ಟ್ ಡಾಕ್ಟರ್ ಕೇನಾಗ ಡೆತ್ ಸರ್ಟಿಫಿಕೇಟ್ ಅದೇ ತಿಳಿ ಬಂದು ಪಂಡ ಅಮ್ಮ ಕಿಡ್ನಿ ಫೇಲ್ಯೂರ್ ಆಗಿತ್ತು ಬಂದು ಕಿಡ್ನಿ ಫೇಲ್ಯೂರ್ ಎಂಚ ಪಂಡ ಅದು 3 ವರ್ಷ ಜನ ಇರ್ತಿರತ್ತೆ ಅಲ್ಪ ಮುಲ್ಪ ಈ ಮರ್ದು ಆಲೋಪ್ಯಾಥಿಕ್ ಬೊಕ್ಕ ಇಂಗ್ಲಿಷ್ ಮರ್ದು ಆಲೋಪ್ಯಾಥಿಕ್ ಬೊಕ್ಕ ಆಯುರ್ವೇದಿಕ್ ಮಾತ್ರ ಮಿಕ್ಸ್ ಆದ ಅವು ಟ್ಯಾಬ್ಲೆಟ್ಸ್ ಮಾತ್ರ ಇಫೆಕ್ಟ್ ನಮ್ಮ ಕಿಡ್ನಿಗೆ ಇಫೆಕ್ಟ್ ಆಗಿತ್ತು ಆಯ್ದೊಟ್ಟಿಗೆ ಗರ್ಭಕೋಶದ ಪ್ರಾಬ್ಲಮ್ ಆಗಿತ್ತು ಸೊ ಒಂದು ಕಿಡ್ನಿ ಡ್ಯಾಮೇಜ್ ಅಂದು ಡಯಾಲಿಸಿಸ್ ಮಾಡಿ ಬದುಕೇರ ಹಾಕೊಂಡು ನಮ್ಮಂದ್ರೆ 2 ಕಿಡ್ನಿ ಡ್ಯಾಮೇಜ್ ಆಗಿತ್ತು ನಾಲ್ ಒನ್ ಬೇರೆ ಆಯ್ತು ಬುಡ್ದು ಪೋಯರ್ ಎಸ್ ಪಪ್ಪಗಾದ ಬಂದು ಎಲ್ಲದ ವಿಡಿಯೋ ತಂದೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಾನು ಇತ್ತೆಲ್ಲ ಬಿಡ್ತೀನಿ ಹಿಂಗೆ ನಮ್ಮ ನಿನ್ನದು ನಾನು ನೀರು ಬರ್ತೀನಿ ಸಿಂಪತಿ ಗಿಟಿ ಸೌಂಡ್ ಬಿಡ್ತೀನಿ ಹತ್ತು ನಾನು ಎಲ್ಲ ಸಬ್ಸ್ಕ್ರೈಬ್ ಅನ್ನಕ್ಕೆ ಮಾಡ್ಕೊಳತ್ತದ್ದು ಏನು ಹೇಟರ್ಸ್ ತಗೊಂಡಿಲ್ಲ ಮೇನ್ ಎಂಕ್ಲ ಫ್ಯಾಮಿಲಿದಲ್ಲಿ ಒಂದು ಹೇಟರ್ ಉಳ್ಳೇರು ಏನಂತ ಅನ್ಪುಜೇನು ಫೇಕ್ ಅಕೌಂಟ್ ಮಾಡ್ತದೆ ಮತ್ತೆ ಕಮೆಂಟ್ ಮಾಡ್ಬೇಕು ಗೊತ್ತಂಡಿ ವಾ ಮತ್ತೆ ಮರ್ಲಿರು ಇಲ್ಲೇರು ಮನುಷ್ಯತ್ವ ಎಕ್ಸಾಮ್ ನಕ್ಲಿ ಮತ್ತೆ ಕೆಲವು ಕನ್ನಡ ಬಂದ್ಬರದ ಕನಿಕರದ ನರ ಎಕ್ಸಾಮ್ ನಕ್ಲಿ ಬಂದದ್ದು ಅಂಚಿನಕ್ಲಿ ಅಕ್ಲೇ ಬಂದಿಲ್ಲ ಸಿಂಪತಿ ಗಿಟಿ ಸೌಂಡ್ ಏನು ಬಿಡ್ತೊಂದಿಜ್ಜಿ ಎನ್ನ ಅಪ್ಪೆನ ಎಣ್ಣಿನಕ್ಕೆ ಕನ್ನಡ ನೀರು ಬರ್ತೇನೆ ಆಯ್ತು ಎಸ್ ಫಾರ್ ಮೈ ಸಬ್ಸ್ಕ್ರೈಬರ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಎಲ್ಲದ ವಿಡಿಯೋ ಪಪ್ಪಗೆ ಅದನ್ನು ಪಂಪಂತ ಲೈಕ್ ಮಾಡಿ